ಮಾತೆರೆಗ್ಲ ತುಳುವನಾಡು ಚಾನೆಲ್ಗೆ ಸ್ವಾಗತ. ಅಂಚನೆ ಹೊಸ ವರ್ಷದ ಶುಭಾಶಯಗಳು. ನಂಗೆ ಹೊಸ ವರ್ಷ ಇತ್ತೆತ್ತು ಬಿಸುತ್ತ ಬಗ ಅಲ್ಲ ಒಂದು ನಮ್ಮ ಕ್ಯಾಲೆಂಡರ್ ಅವೇನಿತ್ತು ಮುಂದತ್ತಲೇ ನಮ್ಮ ಚಿಕ್ಕಿನ ಮಗನ ಇಲ್ಲಡಂಜಿ ಗೃಹ ಪ್ರವೇಶದ ದಿನ ಅಂಚೈಕ್ ಬಂದಿತ್ತ ಆಯ್ತವ ಅವಳು ಕುಣಿತ ಭಜನೆ ಪುರ ಇತ್ತು. ನವೀನ ಪುರಾಣಿಗೆ ಒಂಚೂರು ತೋಜಾಗ ಅಂದು ಭಜನೆ ಪಂಡ ದೇವರೆಲ್ಲ ನಮ್ಮ ನಡುತ್ತ ಒಂಜಿ ಸಾದಿ ನೆನಪೇರು ತಿರು ಒಂಚೂರು ನಮ್ಮ ಭಜನೆ ಕೇಂದ್ರ ಬರ್ಕ ಅತಿ ಹರುಷದಿ ಹಿತದಿತನ್ ವಾರಿ ನೋಟದಿಂದ ಪೂಜೆಗೊಳ್ಳುತ್ತಾ ಗಣಪತಿಗಳಿಂದ ಪೂಜೆಗೊಳ್ಳುತ್ತಾ ಬಿಡದಿ ತನ್ನ ಕರಗಮರದಿ ಬಂದಳು ನೋಡಿ ಬಂದಲ್ ನೋಡೆ ಬಂದಲ್ ನೋಡೆ ಬಂದಲ್ ನೋಡೆ ಬಂದಳು ಭಾಗ್ಯಲಕ್ಷ್ಮಿ ಬಂದಳು ಸೌಭಾಗ್ಯದ ಲಕ್ಷ್ಮಿ ಬಂದಳು ಗೆಲ್ಗೆ ಗಿಲ್ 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 ಎನ್ನುತ್ತಾ ಅಂದುಗೆ ತಿರುಗಿರಗಳು ಬಂದಳು ನೋಡೆ ಸೌಭಾಗ್ಯದ ಲಕ್ಷ್ಮಿ ಕಂಡು ಅನುಗುಡ್ಕೋ ನಿರುಡುಕೋ ನರೇಗ ಪಂಚೆ ಕೆಲಮಸ್ಯ ದೇವರತ್ತೀಗ ಕಂಡ ಸರ್ವತೋನು ಬೆರೆತ ದೇರ್ದ ದಿತ್ತಿ ಮೇರೆಗ ಸರ್ವಲೋಪ ದಡೈಕೋ ಮಧೆ ಬಿರತ್ತೆಗ ಸರ್ವತೋನು ಬೆರೆತ ದೇರ್ದ ದಿತ್ತಿ ಮೇರೆಗ ಸರ್ವಲೋಪ ದಡೈಕೋ ಮಧೆ ಬಿರತ್ತೆಗ ಇತ್ತೆ ಕುಣಿತ ಭಜನೆ ಪೂರ ಕಡೆ ಇಟ್ಲ ಫೇಮಸ್. ಒಂದು ಲಾಸ್ಟ್ಗೆ ಹಾಕ್ಲಿಕ್ಕೆ ಒಂಜಿ ಸನ್ಮಾನ ಮಲ್ಪರತ್ತನ ಒಂದು ರಿಟೈರ್ಡ್ ಮೇರ್ ಸತೀಶ್ ಬಾಬಾರೈ ಗೊತ್ತುಂಡ ತೆಂಗ್ಲನ ಅನ್ನಿ ಅರ ಸನ್ಮಾನ ಮಲ್ತೊಂದುಲ್ಲೇರು ಒಂಜಿ ನಿಮಿಷ ಅವಿಲ್ನ ತೂಕಬಲ್ಲಿ ಬಾಬರೈ ನಿವೃತ್ತ DFO ಆರು ಗೌರವಾರ್ಪಣೆನ ಮಾಲಿಂಗೇಶ್ವರ ಭಜನಾ ಮಂಡಳಿದ ಅಧ್ಯಕ್ಷರು ಬೊಕ್ಕ ಮಾತ ಸರ್ವ ಸದಸ್ಯರು ಒಟ್ಟಾದ ಮಾತುಕೊಡ ಪಂಡದು ಇಲ್ಲದಾಗಲ ಅದಕ್ಕೆ ಸೇರುಂಡು ಪಂಡದು ಈಗಲ ವಿನಂತಿ ಮಂತೊಂದುಲ್ಲ ಮತ್ತು ಮಾತೆಲ್ಲ ಒಂದು ಗ್ರೂಪ್ ಫೋಟೋ ಗೊಂತಲೇ ಮರ್ದಾಲ ಮಾಲಿಂಗೇಶ್ವರ ಭಜನಾ ಮಂಡಳಿಗೆ ಸತೀಶ್ ಬಾಬರೈಗಳು ಗೌರವಾರ್ಪಣೆ ಮಾಡ್ತೊಂದುಲ್ಲೇರು ನಿಗಲ್ನ ಈ ಸೇವೆ ನಿತ್ಯ ನಿರಂತರವಾದ ಮುಂದುವರಿಯಲು ಪಂಡದು ದೇವರಡ ನಿಗಳಿಗೆ ಈ ಭಜನೆ ಮಲ್ಪನಂಚಿನ ಶಕ್ತಿನೇ ಅದು ನಿತ್ಯ ನಿರಂತರವಾದ ಕೊರಡದು ಪಂಡದು ಮಾತೆಲ್ಲ ಪರವಾದ ಪ್ರಾರ್ಥನೆ ಮಾಡ್ತೊಂದಿಲ್ಲ ದುಮ್ಮಗು ಸದಾಂಧ ರೈತರು ಎಂಗಳು ಮನಸ್ಸು ಅದು ಪಿದಾಡೊಂದಿಲ್ಲ ನೆಟ್ಟು ಏರ್ನ ಪುರ ಗುರ್ತೊಂಡು ಒಂದು ಕಮೆಂಟ್ ಮಲ್ಪಲೆ ನಿಕಲು ನೆರ್ನ ಗುರ್ತೊಂಡ ಒಂದು ತುಲೆ ಕ್ಯಾಂಪ್ಕದ 5ನೇ ವರ್ಷದ ಒಂಜಿ ಮೆಮೊರಿಗೆ ಬಡದು ಗಿಫ್ಟ್ ಹ್ಯಾಂಪರಿಗೆ ಪುರ ಮಾತ ಮೆಂಬರ್ನಕ್ಲಿ ಪಂಡ ಒಂಜಿ 1,000 ಅಂತ ಕೊಡ್ತೀರು ಪುರ ಚಾಕ್ಲೇಟ್ ಪುರ ಕ್ಯಾಂಪ್ ಕೂಡ ಚಾಕ್ಲೇಟ್ ಪುರ ಪುಂಡತ್ತೆ ಅವೆಲ್ಲ ಕೊಡ್ತೀರು ಬೊಕ್ಕ ಪೊಡಿ ಪಂಡ ನೆತ್ತ ಐತನೆ ಜ್ಯೂಸ್ ಮಾಲ್ಟದ ಲೆಕ್ಕ ಪುರ ಪರ್ಪುನು ಪೇರಿಗೆ ಪಾಡ್ದು ಬೂಸ್ಟದ ಲೆಕ್ಕ ಹಾಕೊಂಡು ಅವರು ಬಜ್ಜ ಈಗ ರೇಟ್ ಕಮ್ಮಿ ನಮ್ಮ ಪಿದ ಹಿಡಿದು ಮಾರನ ಜಾಸ್ತಿ ಪುಂಡ ಹಿಡಿದು ಅಂಡ ಒಂಜಿ ಕ್ಯಾಂಪ್ಗೆ ಒಂದು ಅಕಲ್ನ 5 ವರ್ಷ ಆಂಡಿಗೆ
ಅಂಚೆ ಪೂರ ಕೂರೊಂದುಲ್ಲೇರು ಒಂಜಿ 1,500 ಗಿಫ್ಟ್ ಇತ್ತು ನಾ ರೈಟ್ ಪೂರ ಸಾಧಾರಣ ಎಣ್ಣೆ ಪೂರ ಕೂರೊಂದಿತ್ತಾರೆ ವಿನ್ನರ್ ಎಣ್ಣೆ ಪೂರ ಬೊಕ ಚಾಕ್ಲೇಟೇ ಮಸ್ತ್ ಇತ್ತು ಜೋಕ್ಲಿ ಪೂರ ಚಾಕ್ಲೇಟ್ ಬಾರಿ ಇಷ್ಟ ಆಯ್ತು ಅಂಚ ಅವಿನ ಅನ್ಬಾಕ್ಸಿಂಗ್ ಮಲ್ತೊಂದುಲ್ಲ ಅವಿನ ನಾನು ಶಾರ್ಟ್ ವೀಡಿಯೋ ಪಾಡ್ದೆ ಆಮೇಲೆ ತೂ ಒಂದು ನಕ್ಲಿ ತೂಲಿ ಒಂದು ತುಲಿ ಅವಿ ಆಯ್ತಾ ಪುಡಿ ಬೂಸ್ಟದ ಲೆಕ್ಕನೆ ಅವ್ರು ಅಡ್ಡು ಎಂದು ಕೊಡ್ತೇರು ಅಡ್ದು ಬೊಕ ಎಕ್ಲೇರ್ಸ್ ಚಾಕ್ಲೇಟ್ಲು ಬೊಕ ಕ್ಯಾಂಪ್ಕದ ಚಾಕ್ಲೇಟ್ಲ ಕೊಡ್ತೇರು ಒಂದು ಎಣ್ಣೆ ಕೊಕೊನಟ್ದ ಕಲ್ಪ ಚಾಕ್ಲೇಟ್ ತುಲಿ ಮಸ್ತ್ ತೆಗೆದುಂಡು ಕೆಲವು ಪೂರ ಬೊಕ ರೇಟ್ ನಮ್ಮ ಬಜ್ಜಾಗಿ ಪೂರ ಅವಳು ಆತು ಮಲ್ಲ ರೇಟ್ ಕೊರ್ಪುಜೇರಕ್ಲು ಅವಿನ ಅಂತ ಕಮ್ಮಿ ಮಲ್ತ ಪಂಡ ಐಟೆ ಪೂರ ಒಂದು ಮಲ್ಪ ಇರೋದು ಅದಾನ ನಮ್ಮ ಮೆಂಬರ್ಶಿಪ್ ನಿಕುಲ್ಲ ಕೃಷಿಕರನ್ನ ನಿಕುಲೆಗಳೊಂದು ಕೆಂಪದ ಪೂರ ಗೊತ್ತುಪ್ಪು ಏರೇ ಪೂರ ತೆಗೆದು ಈ ಗಿಫ್ಟ್ ಹ್ಯಾಂಪರ್ ಅಂದು ದಯಮಲ್ತು ಕಮೆಂಟ್ ಮಲ್ಪಲೆ ಅಂಚನೆ ಚಾನಲ್ಗೆ ಹೊಸಬರ ಅದನ್ನು ದಯಮಲ್ತು ಸಬ್ಸ್ಕ್ರೈಬ್ ಮಾಡ್ತಾರೆ